ಧರ್ಮದೇವನ ಪಚಿದ್ರೆ ಪಡೆಯೋಸ್ಕರ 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 ಸರಿ ಸಂಸಾರ ಸರ್ವನಂದ ಧರ್ಮದೇವನ ಪಚಿದ್ರೆ ಪಡೆಯೋಸ್ಕರ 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 ಪಡೆಯೋಸ್ಕರ
ಹರಿಲು ಕುಟುಂಬ ಸಭ್ಯುలు నీకు కొరకునైన సంపుత పేరును సంపుత శ్రీకారమంతన్న అడిగుడు రైత సిరిగుడు సింగార హంగాంగ ఆభరణ ధారణ మంద కల్పన కొరుతుండు గలిగండు ఆముట్టు రాజ్యండు మాగనండు పత్తుండు
ಓ ವಿಚಾರத்துல ಶಾಂತ ಸ್ವರೂಪ
ಆಲಾದಿದ ಕಟ್ಟಡೆ ವರ್ಷಾದ ಮೆಚ್ಚಡೆ ಒರಕ್ಕಳದ ಮನ್ನಡೆ ಪವಿತ್ರವಾಣಿಂಚಿನ ನಡೆಟ್ಟು ಇನಿತಾದ ದಿನಮಾನಡು ಪ್ರಥಮದ ಸೇವೆನು ಮೂಲ ಮೈಸಂದಾಗಿ ಸಂಪುಟ ಪೇರಿನ ಸಂಪುಟ ಸ್ವೀಕಾರ ಮಂತದೆ ತಾನುಲ್ಲೇ ಪನ್ಪುನ ಅಭಯದ ನುಡಿ ಕೊರ್ಲೆಕ್ಕ ಅವು ತಪ್ಪುನಾಗ ಒಂಜಿ ಮೋನಡಿ ರಡ್ಡು ಕಣ್ಣು ಒಂಜಿ ಶರೀರಡು ಲಟ್ಟೆತ್ತಿನ ಶಕ್ತಿ ಜಿಮಾದಿ ಜಿಮಾದಿ ಬಂತನು ಮಾಯ ಜುಮಾದಿನ ಮುಕ್ಕಾಳು ಮೂಜಿಗಳಿಗೆ ಒಂದು ಮಲ್ಪಾದು ಬೋಡ್ತಿನ ಸಂಸಾರದ ಕಲ ಹಲವಲ್ಲಿನ ಮಾತು ತೀರ್ಮಾನ ಮಲ್ತದೆ ತಾನುಲ್ಲೇ ಈ ಕಾಲದ ಸೇವೆನ ಸಂಪುದ ಪೇರಿನ ಸಂಪುಟ ಸ್ವೀಕಾರ ಮಂತದೆ ಕಡೆ ಓಟದ ಬಲಿಟ್ಟು ಜಾಗದ ಅಧಿಪತಿ ಭೂಮಿ ಮುಂಡಾನ ವೃಕ್ಷವೋ ಬಂಡ ಕದಿಕೆಗೆ ಸಮಾನವಾಣಿಂಚಿನ ಶಕ್ತಿ ತುಳುವನಾಡುವುದು ಪರಶುರಾಮನ ಸೃಷ್ಟಿ ಪುಣ್ಯ ಭೂಮಿದು ನಾಗ ನಡೆಯುವುದು ವಿಷತ್ತ ಮಣ್ಣು ಪುಣ್ಯತ್ತಿನ ಸ್ಥಳ ಖ್ಯಾತಿತ್ತಿನ ದೈವ ಸ್ವಾಮಿ ನೆನೆತಂದು ಭೂಮಿ ತಾಯಿ ನೆನೆತಂದು ವರ್ತೆ ಪುಲ್ಲಾಲ್ದಿ ದುಬ್ಬುದಿ ಇದೆ ಗಣುಕ್ಳಿಗೆ ಗಣರಾಜ ನಂಚಿನ ಗಣಪತಿ ದೇವರನ್ನು ವಂದನೆ ಮಂತದೆ ನಮರಾಜ್ಯಡು ವೈಭವಡು ಮೆರುಪಿನ ಏರಿಕೆದ ಗುರುಟಿ ಜಲಾದ ಪರಿಟ್ಟು ಪವಿತ್ರವಾದ ಮೂರು ದಿನಕ್ಕೆ ಲಕ್ಷ್ಮೀ ನರಸಿಂಹ ದೇವರನ್ನು ಸನ್ನಿಧಾನಡು ಒಡಮಾಡಿಗೆ ಬಂತದೆ ಅರ್ಧನಾರೀಶ್ವರ ಸ್ವಾಮಿಗೆ ತರೆ ತಗ್ಗಾದು ಬೆರಿ ಬಗ್ಗಾದು ಅರಸ್ಸು ವೈದ್ಯನಾಥೆ ಪಂಜಂತಾಯೆ ಜಿಮಾದಿ ಬಂಟನೆ ನಿನ್ನ ಸನ್ನಿಧಾನಡು ದುಂಬುದಿದೆ ತಲೊಟ್ಟು ಕುಟುಂಬದ ಮೈಟು ಪುಟ್ಟ ರೋಮ ಮೀಯಾರಿಗೆ ಸತ್ಯಾಯನಂಚಿನ ಕಲ್ಲುಟಿ ಬಂಜುರುಳಿ ಅಂಚನೆ ಕ್ಷೇತ್ರಪಾಲೆಯಾದ ಬೆರೆ ಒಂದು ಬತ್ತನಂಚಿನ ಒರಿಗುಳಿಗನ ಸನ್ನಿಧಾನಡು ತುಂಬುತ್ತಿದ್ದು ಸತ್ಯದ ದೈವ ಧರ್ಮದ ಪ್ರಾರ್ಥನೆ ರಾಜ್ಯದ ಕೂಡಿಕೆ ಪತ್ತೆತ್ತ ಮಧ್ಯಸ್ಥ ನೋಡು ಪಾಲು ಪದ್ಮಹಾದಿ ಗೊತ್ತು ನಾಳಿಲ್ಲಿ ಅರ್ಧ ಪೊದ್ದಿರಿ ಭಗವತ್ ಭಕ್ತ ಬಾಂಧ
ವಾಕಾಲದ ಬಣ್ಣ ವಾಕಾಲದ ದೈವನ ವಾಕಾಲುಗಿ ಸಂಸಾರದ ಬೆರಿಪತದೆ ಗಜೇತ್ ನಿಜಾತ ಪುಣ ಸಲೀಲ್ ಕುಟುಂಬ ಸಂಸಾರದ ಮೆಗ್ಗೆ ಪಲಯೆ ತಮ್ಮಲೆ 60 ಕೆಲವು ಕಾಲೊಡ್ದಿಂಚಿ ನನ್ನ ಆರಾಧನೆ ಮಲ್ಪೊಡು ಪಂಪುನ ಸತ್ಯಂತರೆ ತೆರಡಲ ಭ್ರಷ್ಟಾಚಾರಡು ಚಿಂತನೆ ಮಾಡ್ತದೆ ಬೋಡುಬೋಡ್ತದ ತೀರ್ಮಾನ ಪ್ರಕಾರವಾದ ಸುರುತ್ತ ಕಾಲೊಡೆಯಕ್ಕೆ ಸಾನ್ನಿಧ್ಯ ಕೊರಡು ಪಣಪುನ ಆಶೆ ಆಕಾಂಕ್ಷೆ ಸನಿಲ್ ಕುಟುಂಬದ ಕಲೆಗಿರ್ತದೆ ಆಂಡ ಅವು ನೆರವೇರಿಸನಂಚಿನ ಕಾಲೊಡು ಈ ಇತ್ತಿನಂಚಿನ ಮೂಲದ ಜಾಗದ ಮಣ್ಣೆ ಎಂಕ್ಲಿಗೆ ಬೋಡು ಪಣಪುನ ತೀರ್ಮಾನ ನಿನ್ನ ಒರುವಾರಡು ಒಂಜಿ ಪ್ರಶ್ನಾಧಾರಡು ಚಿಂತನೆ ಮಲ್ಪನಂಚಿನ ಸಂದರ್ಭಡು ಮೂಲದ ಮಣ್ಣೆ ಆಗಿ ತಿಕ್ಕಿನ ಅವಲೇ ಎಂಗಳು ನಿಕ್ಕೆ ಸಾನ ಮುಂಡಿಗೆ ನಿರ್ವಹಣ ಮಲ್ಪುವ ಪಣಪುನ ಸಂಕಲ್ಪ ಆ ಕಾಲೋಡು ಕೊಡ್ತೇವೆ 22ನೇ ಕಾಲದ ಇಂಥ ಸೇವೆ ಕರಿನ ಕಾಲೊಡ್ದಿಂಚ ಈ ಕಾಲೊಡ್ದು 2ನೇ ಸೇವೆ ಅನ್ನಪ್ಪಗ ಅಪಗ ಅನ್ನಪ್ಪಗ ಕೊರ್ಪಣ ಇಂತಿನ ಸೇವೆಡು ನಿನ್ನ ಸನ್ನಿಧಾನವು ಹೂಪಿಂಗಾರಡು ಸರ್ವಾಲಂಕಾರ ಮಲ್ತದೆ ಬೊಲ್ಲಿ ಬಂಗಾರಡು ನಿನ್ನ ಶೃಂಗಾರ ಮಲ್ತದೆ ಅಣಿಕುಟದ ಐತ ಸಿರಿಗುಟದು ಸಿಂಗಾರ ಹಂಗಾಂಗೋ ಆಭರಣ ಧಾರಣೆ ಮಲ್ತ ಬರ್ಪಂಚಿನ ಪೊತ್ತುಗಳಿಗೆ ಸ್ವಾಮಿನ ಬೆಗರಡು ಪುಟ್ಟಿಯ ಕಸರಬುರುಂಡ ವಜ್ರಕಾಯನು ಬಡವಂಡ ಕಣ್ಣು ತೋಜಂದನೆ ಪುಂಚರ ಕೆಂಬಿಕೆನಂದನೆ ಗಂಟೆ ಧರ್ಮಣ ಧರ್ಮತಿರಾಗಿ ನಿರ್ಮೂಲ ಚಂದ್ರಾಯನ ಭೂಮಂಡಲ ಒತ್ತಂದ ಭೂಮಂಡಲ ಬಡಿಯ ದಿಕ್ಕದೋಜಿನ ಮುಡಾಯಿ ಕುಡುಮ ದೈವಲೆ ಕಟ್ಟೆ ಹೇಮಾಡ ದೇವರೇ ಕಟ್ಟೆ ಗುಂಡ ಧರ್ಮಸ್ಥಳ ಬಂಪನ ಪುತಾರ್ ದೀಪ ಅಣ್ಣಪ್ಪ ಸ್ವಾಮಿ ಅಣ್ಣಪ್ಪಂಜುರ್ಲಿ ಲಿಂಗ ಸಂಸ್ಥಾಪಕೆ ಆಪತ್ ಬಾಂಧವೆ ಅನಾಥ ರಕ್ಷಕೆ ಅನ್ನದಾತೆ ವ್ಯಾಧಿ ನಿವಾರಕೆ ಪಂಪುನ ಮಾತ ಪುರಪು ಪಡೆಯೊಂದು ನೀಲೇಶ್ವರ ಸುಬ್ರಹ್ಮಣ್ಯ ದೇವರ ಪಾದಬದ್ದು ಪಡ್ಡಾಯ ಬದ್ದು ತಿಪ್ಪಕರಡಿ ಕಡಲ್ಪಾಯೆ ಪಟ್ಟಬಂಜಿರ್ಲಿ ಹೆಚ್ಚಗರಟ ಸೋಮಬಣ್ಣಾಯಣ ದೈವ ರಾಮರೊಳ್ಳೆ ಚತುರ್ಥ ಚಾವಡಿ ಬಂಟಕಮ್ಮ ಪಡ್ಪಾದು ಬಲಾಂಡಿ ಕ್ಷೇತ್ರಡು ಈ ಒಂಜಿ ತರ್ಕೊಲಾದ ಬೇರೆ ಒಂದು ಭಕ್ತಿನಂಚಿನ ಶಕ್ತಿ ಇಳಿತಾತ ದಿನಮಾನುಡು ಸನಿಲ್ ಕುಟುಂಬದ ಆನ ಕೊಡಿಡ್ದು ಪೊಣ್ಣ ನೆರಿಮುಟ್ಟ ಬಾಲೆ ಬಪ್ಪು ಕುಡ್ದು ಸನಿಲ್ ಕುಟುಂಬದ ಹೊರಕಲದ ಮಣ್ಣಿಡು ಪವಿತ್ರದ ನಡಿಟ್ಟು ಒರಿ ಅಣ್ಣಪ್ಪಗಿನ ಸಾನ್ನಿಧ್ಯ ಪ್ರಕಾರವಾದ ದಿಕ್ಕು ಒಂಜಿಗಿಂಡೆ ಪೇರ್ಕೊರಡು ಬಂದ ಸಂಕಲ್ಪ ಬಂದಿದ್ದರೆ ಇಳಿತಾತ ದಿನಮಾನುಡು ಕೇಂಡಿತ್ತಿನ ಏಳುಗಡೆ ದೀಪಾಯನ ದಿನಮಾನುಡು ಕೊಡತಿ ಬೊಂಡುಡು ದೀನ ಸುತ್ತಿಡು ಮೀಪಾಯನ ಎಣ್ಣೆ ನೀರಿಡು ತುತ್ತಾಯನದಲ್ಲಿಡು ಗೋಪಾಯನ ಗಗ್ಗರಡು ಮಲ್ತಿನ ಪ್ರಾರ್ಥನೆಡು ಸ್ವಾತ್ರ ಭಗತ್ತ ಮನುಷ್ಯ ಜನ್ಮಡ ತಪ್ಪು ಪೆರೆವ ಬಂಜುರ್ಲಿ ಆಕಾಶ ಬಿಡ್ಲ ಭೂಮಿಡವಲ್ಲ ಭೂಮಿ ಬಿಡ್ಲ ಮನಮಿಂಚಾಡಲ್ಲ ಮನಮಿಂಚ ಬಿಡ್ಲ ಮುಖಮೂರ್ತಿರವಲ್ಲ ಮುಖಮೂರ್ತಿ ಬಿಡ್ಲ ಸನಿಲ್ ಕುಟುಂಬದ ಆನ ಕೊಡಿಕಲ್ಲ ಪೊನ್ನದರಿಕಲ್ಲ ಪಾಲಿಗೆ ತೊಲ್ಲ ಇದೇ ದಿನ ಮಾಡುದು ಕರ್ತಾನೆ ಮಾಡುವ ದೇವರು ಬಂದ
ಈ ಕುಟುಂಬದ ಆನ ಕೊಡುಕಲ ಮಣ್ಣದರಿಕಲ ಭಾರಿಕಲ ಆಕಾಶ ಬಿಟ್ಲ ಭೂಮಿ ಡಾವಲ ಭೂಮಿ ಬಿಡ್ಲ ಏರಿච්చిన రెండోడాది కష్టాలే మన